Guys, good morning ಮಾತೆರೆಗ್ಲಾ. ಪುಲಕಾಂಡದ ಶುಭೋದಯ ಮಾತೆರೆಗ್ಲಾ. ಎಂಚೊಲ್ಲರ್ ಗಾಯ್ಸ್? ಯಾನಂತೂ ಸೌಖ್ಯ, ನಿಕುಲ್ಲ ಸೌಖ್ಯಲ್ಲರು ನಾನು ಇನ್ವೆ. ಇನಿ ಏನೊಂಚೂರು ಲೇಟ್ ಆದ ಆಫೀಸ್ಗೆ ಪಿದಾಡ್ನಿ. ದಾಯ ಪಂಡ ಎನ್ನ ಮಮ್ಮಿಗ್ಲ ಕಾಲೇಜ್ ಇಜ್ಜಿ, ರಜೆ. Because of ಇನಿ ಬರ್ಸ ಬರೋದುಂಡು ತೂಲೆ, ಅಂಚ ಶಾಲಾ ಕಾಲೇಜುಗಳಿಗೆ ರಜೆ. ಜೋರು ಬರ್ಸ ಬರೋದುಂಡು ತೂಲೆ, ಐಕ್ ಕಾಲೇಜಿಗೆ ರಜೆ, ಮೆರೆಗ್ಲ ರಜೆ. ಅದೇ ಮೀ ಕೋಡೆಲ ರಜೆ, ಇನಿಲ ರಜೆ, ಗಮ್ಮತ್ ರಡ್ಡು ದಿನ ಅಂಚ ರಜೆ. ಅಂಚ ಮೇರಿಜ್ಜರತೆ. ಸೊ ಅಂಚ ಅದೇನೋ 9 ಗಂಟೆಗೆ ಪೋದು ರೀಚ್ ಆಂಡ ಯಾವು. ಐಕ್ ಲೇಟ್ ಬಿದ್ದಾಡ್ನಿ. ನಾನು ಒಂಜಿ ತರೆ ಕಟ್ಟದು ಬಳಲ್ಲ ಬಲ್ತ ನಾಂಡು. ರೈನ್ ಕೋಟ್ ಪಾಡುವನ? ಓಡಿ ದೊಂಬುಗ್ ರೈನ್ ಕೋಟ್ ಪಾಡು ತೆಲ್ಪೇರಿಂಗ್. ದಾದೆಗೋಸ್ಕರ ರಜೆ. ಪಂಡ್ರಾಪುಜಿ ಮಮ್ಮಿ, ಇತ್ತೆ ದೊಂಬುಂಡು. ಈ ಮಧ್ಯಾಹ್ನ ಮೊಕ್ಕದ ಪಂಡ್ರಾಬ್ಜಿ, ಬರ್ಸದ ಪಂಡ್ರಾಬ್ಜಿತೆ. ಎಂಕ್ ದಾದ ನೀನಿ ಮಸ್ತ್ ಖುಷಿಯ ಒಂದು ಖುಷಿಯ ಒಂದುಂಡು ಗೈಸ್. ದಾಯಪಂಡ ಏನ ಸೂರ್ಯ ದೇವರಿ ನೀ ಬತ್ತದ ಎಂಕ್ ಕಣ್ಣು ಹಾಕೊಂದುಲ್ಲೇರು. ಮೇರೆನ್ ತೂ ಅಂದ ಏ ಸಮಯ ಅಂಡ ದಾದನ ಅಂದೆ ಅತ್ತೆ ಮಮ್ಮಿ? ಆ ಗೊತ್ತು ಜಗ್ಗು. ಸೂರ್ಯ ದೇವರೇ ಸಮಯ ಅಂಡಿ ತೂದು. ಸೂರ್ಯ ದೇವರು ಬರಂದೆ ಸತ್ಯ. ಯಾನ್ ಪುಲಕಾಂಡ ಇಜ್ಜಿನ ಲಕ್ಕುನು ತೂಪುನೆ ಮುಗಲ್, ಬರ್ಸ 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 ಬರ್ಸ. ಇನಿ ದಾದನ ತೂಲೆಗೆ ಡೈರೆಕ್ಟ್ ಹಾಕೊಂದುಲ್ಲೇರು. ರೈನ್ ಕೋಟ್ ಕೊನಪನ? ಡಾಯ್ ಬುಡ್ಚವು, ಬಾರಿ ಡೊಪ್ಪುಂಡು. ಅವ ನಾನೊಂಜಿ ಚಾ ಪರೋಡು. ನಾನು ಇನಿ ಪತೊಂಪೊಪುಜಿ ಅಂಚ. ಬರ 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 ಎಂಚಿನೆ ಮಮ್ಮಿ? ಪದಿಯ. ಸೊ ಯಾಮೂಲೆ ಚಾ ಪಾರ್ದು ಪೋಪುನಿತ್ತೆ. ನಮಕ್ ಬ್ಯಾಕ್ ಸೈಡ್ ಪೂರ ಒಂಚೂರು ಇಗ್ನೋರ್ ಮನ್ಪುಲೆ ಗೈಸ್. ಪಂಡ ರೈನ್ ಕೋಟು, ಕುಂಟು ಅವು ಒಂದು ಪೂರ ನೇಲೊಂದುಂಡು. ಮರಿಯಾಲತೆ. ಸೊ ದಾಲ ಪೆರ್ಲಾಪುಜಿ. ಇನಿ ನಮ್ಮ ಸೂರ್ಯನ್ನೇ ಬೈದೇರು. ಮಮ್ಮಿ, ಒಂಚೂರು ಕುಂಟು ಪೂರ ಬಿದಾಡ್ಲೆ ಅದೇ ಪಾರ್ದು ಇಂಚ ಪಾರ್ದು ಇಂಚಿ ಬೆನ್ನಗ ಬರು ಇತ್ತೆ ಬರ್ಸ ದರ ಬರ ದರ ಬರ ಅಂಚ. ಮಮ್ಮಿ, ಅವು ಚಟ್ಟಿ ಪೂರ ಇನಿ ನಡ್ಲಾವೆ ನಡ್ಪಾರ. ಇಂದಾಲ ವೇಲೆಜಿ ನೀ ಮೋಕ್ಲೆ ದೈಕ್ಲೇವರ ಖುಷಿ ಅವಿನಿ ಪನುವ ಇಂದು ಬಾನಿಗೆಲ್ಲ ಹಬ್ಬ ಅಂತ ದೈಕುಲು ಪೂರ ಪನುವ ಮಮ್ಮಿನಿ. ಚಾಪರೆ ಚಾಪರೆ. ಚಾಪರ್. ಅಂತ ಬೇಗ ಪೋಲ್, ಟ್ರಾಫಿಕ್ ಉಂಡತ. ಓ, ಟ್ರಾಫಿಕ್ ಪೂರ ಉಂಡು. ಓಕೆ ಗೈಸ್, ಒಂಚೂರು ಅಮ್ಮ ಪನ್ನೇನು ಕೇನ್ ಗತಿ. ಪಕ್ಕ ಚಾ ಪರ್ದು ಪಿಡಳೊಂದು ಪೋಯ್. ಅಮ್ಮ ದೇವರೇ, ಚಾ ರೆಡಿ ಉಂಡು ಮುಲ್ಪ. They chapati ಬೊಕ್ಕ ಕೋಡದ ಕಜಿಪು ಒಂದು ತೇಟ್ಲ ಬೊಕ್ಕ ಎಂಚಿನ ಪದೆಂಗಿ ಕಜಿಪು, ಚಪಾತಿ ರೆಡಿ ಉಂಡು. ಒಂಚೂರು ಇಂಚ ಪತ್ಲೆ ಮನ್ನು ಬೊಕ್ಕ ನಾನು ಟಿಫಿನ್ ಕೊನೊಂದಿಜ್ಜಿ ಪಂಡೊಚ್ಚಿ ಚೂಟಿತ್ತು ಬತ್ಲಿಂತ. ಹಾಂ, ಇನ್ನು ಟಿಫಿನ್ ಕೊನೊಂದಿಜ್ಜಿ ಗೈಸ್. ಪಂಡ ಟೆಂಪಲ್ ಪೋಂದುಲ್ಲ ಇನ್ನು. ಟೆಂಪಲ್ ಆಟಿದ ವನಸ್ಸಿಗೆ, ಭಗವತಿ ಟೆಂಪಲ್ ಅಂಚ ಮಸ್ತ್ ಭಾಗ್ಯ ಉಪ್ಪುಂಡು ಬಂಡೇರು. ಅಂಚ ಟೆಂಪಲ್ ಪೋಂದುಲ್ಲ ತಿಂಡ್ರೆ. ಅಂಚ ದಿನ ಎಂಕ್ಲ ತೇಟ್ಲದ ಕಜಿಪು ಪೊರಿ ಉಂಡು. ಇನ್ನು ಎಂಕ್ಲ ಅವೇ ಕಜಿಪು. ಸೊ ವ್ಯಾಪಾರ ತಿನ್ಪೇಟೆ ಮುಗಲ್ ಬಂಡು ತಿನ್ನಿ. ಪಿದಾಡುವೆ, ನಿಕ್ಲ ಆಫೀಸ್ ಬರ್ತಿಕೋ. ಓಕೆನಾ? ಬಾಯ್ ಅಮ್ಮ, ಯಾ ಪಿದಾಡುವೆ. ಬಾಯ್. ಬಾಯ್. ಇಸ್ಸ ದೊಂಬೆ ವರುಣದೇವ, ಈ ನೀರು ರಜೆ ತೊನ್ಲೇವಿ. ಸೂರ್ಯನ್ನಡ ಬನ್ಲೆ, full day work ಮನ್ಬರ. Mummy ಬಲೆ ಮಮ್ಮಿ, ಯಾನೊಂಜಿ ಬನ್ನ ಫೋನಾಗ ಒಂಜಿ ಪಿದೆ ಮುಟ್ಟಾಣಲ್ಲ. ಬಲೆ ಮಮ್ಮಿ. ಬಾಪುಜಿ, ನಿನ್ನ ಮೊಬೈಲ್ ಬಂದ ಹಾಕು ಬರ್ಪೆ. ಮೊಬೈಲ್ ಬಂದ್ ಮಂತೆ. ಬಲೆ ಬಲೆ ಮಮ್ಮಿ. ಬಾಪುಜಿ. ವರುಣ ದೇವರೇ ಗೋಲ ಬೆಚ್ಚಾಂಡ ಅದು ಸೂರ್ಯ ದೇವರೇ ಇಂಕ ಲೈನ್ ಹಾಕಿನ ಲೈಟ್ ಮುಗಲ್ ಪಾಡ್ಯರು. ಸಂತೆ ಈ ರೈನ್ ಕೋಟ್ ಪಾಡೊಂದೇ ಪೋವಂದು ಅವಸ್ಥೆ ಮಾರೆ. ಓ ವರುಣಣ್ಣ, ಇನ್ನೊಂಜಿ ದಿನ ಇರು ರಜೆ ದೆಪ್ಲೆ. ಕುಂಟು ಪೂರ ನುಂಗಾಡು ಪಾಪ, ಪೂರ ಪಿದೈ ಬಾರ್ದಿರಿ ನಾಸೆಡ್. ಸೂರ್ಯನ್ನೇ ಬೈದರತೆ, ಅವೇ ನೆಟ್ಟು ಕುಂಟು ಪೂರ ಪಿದೈ ಬಾರ್ದಿರಿ. ನಮ್ಮಂದೆ ಒಂಜಿ ಕಾರ್ಡ್ ಉಂತೊಂದೇರು ಅರ್ಧ. ಕುಂಟು ದೇಸೊಂದುಲ್ಲಿ. ಏನ ಮಮ್ಮಿ, ಒಂಜಿ ಕಾರ್ಡ್ ಉಂತೊಂದೇರು ಅರ್ಧ ದಾತನ್ಗೆ ಯಾರನ ಕುಂಟು ಪಿದೈ ಬಾಡ್ರೆ. ಸಾಲೆದ ಜೋಕ್ಲೆಗ್ಲ ಪಾಪ ರಜೆ. ಅವೇ ಸಾಲದ ಜೋಕ್ಲೆಗ್ಲ ಪಾಪ ರಜೆ ತಿಕ್ಕದನು. ಒಂಜಿ ದಿನ ಒಂಜಿ ಪಿದೈ ಗೊಬ್ಬಾಡು ಏತುಂದು ಉಲೈ ಗೊಬ್ಬುನು. ಒಂಜಿ ದಿನ ಇನಿ ರಜೆ ದೆಪ್ಪುಲೆ ಇರೆ ದಾಲ ಆವನ್ ರಜೆ ದೆತ್ತಾರಂಡ. ಈ ಬಲ್ಲ ಕೊಡು. ಆ? ಈ ಬಲ್ಲಕನ. ಒಂದ್ ಯಾ ಪಲ್ಲಕ ಬೊಕ ಯವಾ ಮೇರೊಂಜಿ ಈ ಮೆಟ್ಟು ಮೇರು ಆ ಮೆಟ್ಟು ಆರ್ ಈ ಮೆಟ್ಟು ದೊಂಬಾಕುಡು, ಈ ಮೆಟ್ಟು ಮುಗಲ್ ಹಾಕುಡು. ಇತ್ತೇನು ಓ ಮೆಟ್ಟು ತುದು ಪೋಪುಂಡು. ರೈನ್ ಕೋಟ್ ಪಾಡೋಡೆ. ಹೋಗ್ಯಾರಪ್ಪಿದೆ. ರೈನ್ ಕೋಟ್ ಪಾಡೋಡ. ರೈನ್ ಕೋಟ್ ಬುರ್ಚಿ ಬುರ್ಚಿ ದಾಲ ಬುರ್ಚಿ ಬರೋಣ. ಬರಂದದೆ ಹವಾಮಾನ ಇಲಾಖೆದಾರ್ ಪಂಡೇರು. ಬತ್ತನ ಒಂಚೂರು ಉಂತದು ಪಾಡುವಲ್ಲ. ಅಯ್ಯೋ, ಉಂತದ ಪಾಡನೆ ಬೇಕಾಸುನೆ. ಎಂಕ ಹವಾಮಾನ ಇಲಾಖೆದಾರ್ ಪಂಡೇರು ರೈನ್ ಕೋಟ್ ಬೊಡ್ಚಿಂದು. ಸೊ ನಮ್ಮ ರೈನ್ ಕೋಟ್ ಪಾಡಂದೇನಿ ಪೋಯ್. ಬರ್ತೇನೆ ಮಮ್ಮಿ. ಪತ್ತೋನೆ ಪತ್ತೋನೆ ಉಲ್ಪ ತೂಂಡಲ ಕುಂಟು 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 ಕೊಡಿ. ಹೆಲ್ಮೆಟ್ ಉಂಡು. ಓಕೆ ಗಾಯ್ಸ್, ನಮ್ಮ ಪಿದಡುವ ನಮ್ಮ ಅತ್ತು ಯಾನ್ ಪಿದಡುವ ಹೆಲ್ಮೆಟ್ಲ ಚಂಡಿ ಐದು ಗೋನಿ ಬಾರ್ದು ಬಾಡುವ ಯಾನ್ ಇಜ್ಜಿ. ಸೊ ಪಿದಡುವ, ಬಾ ಬಾಯ್. ಮಂಜಲ್ ಪಾದ ಪೋಪೆ ಅವೇನ್ ಪೋಪೆ ಮಮ್ಮಿ ಆಮೇಟ ದಾಲ ಇಜ್ಜಲ್ಪ. ಓಕೆ ಬೋ Nagavalli. Okay bye bye mummy bye. Guys, Sharanu miss ಮಲ್ತೊಂದುಲ್ಲೆ ಪಂಡರ ತೇಂದಿ ಒಂಜಿ ಹಾಯ್ ಪಲ್ಲೆ. ಒಂದು ನಿಮಿಷ ಸ್ಪೀಕರ್ ದೀಪ. ಹಾಂ ಪಲ್ಲೆ. ಹಲೋ ಹಾಯ್ ಪಲ್ಲೆ ಒಂಜಿ. ಒಂಜಿ ಕಮೆಂಟ್ಸ್ ಬತ್ತಿತ್ತಂಡಪ್ಪ ಶರಣು ಮಿಸ್ ಮಲ್ತೊಂದುಲ್ಲ ಐಕೆ ನೀರೇನು ತೋಷ್ಪವನಿತ್ತೆ ತೂತಾರಾ? ಲಾಸ್ಟ್ ಟೈಮ್ ಮತ್ತು ಮುರಣಿ ಬತ್ತೀನಿ ತೂತಾರಾ? ಹ್ಞೂ ಐಕೆ ಇರೇನು ಒಂಚೂರು ತೋಷ್ಪಾಗ ಪಂದು ಇರೇನ್ಲ ಒಂಚೂರು ವೀಡಿಯೋ ತೋಷ್ಪವನು. ಓಕೆನಾ? ಆಂಡ್ ವೆಯ್ಟ್ ಆ್ಯಂಡ್ ಸ್ಪೀಕರ್ ತಿಪ್ಪೆ. ಹಾಂ ಪಲ್ಲೆ ಮೊಕದಾಲಿಚ್ ಉಂಡರಾ? ಗೈಸ್, ಇತ್ತೆ ಊಟದ ಸಮಯ. ವನಸು ಬಿದಡ್ನಿ ದೇವಸ್ಥಾನಗ್. ಸೊ ಬೊಕ್ಕದಾದೆ ಗೊತ್ತು ನೀನು ಆಟಿದ ವನಸ್ಸಿಗೆ ಅಲ್ಪ ವೆರೈಟಿ ಉಪ್ಪುಂಡು, ಮಸ್ತ್ ಬಗೆ ಉಪ್ಪುಂಡು. ಇತ್ತೆ ರಪಕ್ಕ ಪೋಪು ನಿಂಗುಲ್ ದಯಪಂಡ ಬೊಕ್ಕ ಲೈನ್ ಆಪುಣಿಗೆ ಎಂಕ್ ಮಲ್ಲ ಕೊಡ್ಯಾವು ಅವೆ ನಿಂಚ ಪಾಡೋಡು ರೈಸ್ ಈಸಿ ಆಪುಂಡು. ರಶ್ ಉಪ್ಪಿನಿ ರಶ್ ಉಪ್ಪತೆ. ಹಾಂ ಅಂಚ ತೂ ಹೊಡಿತೆ. ಫಸ್ಟಿಗೆ ವನಸು ಪೋಪುನು ಬೊಕ್ಕ ದೇವಸ್ಥಾನ ಪೋಪುನು. ಅತನ ರಶ್ ಇಜ್ಜಿನ ಫಸ್ಟ್ ದೇವಸ್ಥಾನ ಪೋಪುನು ಬೊಕ್ಕ ವನಸು ಪೋಪುನು. ಯಾನಿನ್ನ ಗೈಷ್ಟ ಮಲ್ಪುನು. ಸೊ ದಾದ ಮಲ್ಪುನು ಗೊತ್ತು ಜಿತ್ತೆ. ಇನಿ ಸ್ಕೂಲುಗ್ಲ ರಜೆ ಆತೆ ಅಂಚ ಅದ ರಶ್ ಉಪ್ಪುಂದ ಆಪುಂಡು ಆಟಿದ ವನಸತೆ ಬೊಕ್ಕ ಅಂಚ ಪಿದಡ್ನು ಯಾನ್ ಬೊಕ್ಕ ಎನ್ನ ಮೂರು ಜನ ಕೊಲೀಗ್ಸ್ ನಕ್ಲೆಲ್ಲ ಒಟ್ಟಿಗೆ. ಓ ಮೆಲ್ಲ ಬಾತಿರ ಒಂಚೂರು ಮೂರು ಜನ ಆಡ ಮುಗಿಂಡ ಯಾನ್ ಬೊಕ್ಕ ಎನ್ನ ಮೂಜಿ ಕೊಲೀಗ್ಸ್ ನಕ್ಲುಲ್ಲೇರು. ಸೊ ಅಂಚ ನಾಲ್ ಜನ ಉಲ್ಲ ಒಟ್ಟಿಗೆ ಒಟ್ಟಿಗೆ ನಾಲ್ ಜನ ಉಲ್ಲ ಒಟ್ಟಿಗೆ ಪೋಪುನು. ಸೊ ಪಿದಾಡ್ ಬರ್ಪು ಕಿ ಪಿದಾಡ್ಗ ಬಲ ಒಯ್ ಹೋಗು. ರಜೆ ಕೊಡ್ತೇವೆ ಜೋಕ್ಲೆ ಶಾಲೆಗೆ. ಮಧ್ಯಾಹ್ನ ಮುಟ್ಟ ಬರ್ಸ ಇದ್ದೀನಿ ಬರ್ಸ ಇತ್ತುಂಡು. ಬಟ್ ಇತ್ತೆ ಹೊರ ಬತ್ತದ ಪೋಂಡ ಆತೆ ಅಂಡ ದೊಮ್ಮುಂಡು ಸೋಕು ದೊಮ್ಮುಂಡು. ರಿಕ್ಷಾದಟ್ಲೆ ನಿಂತ ಹೊಡಿತೆ ರಿಕ್ಷೋಡು ಲೆಪ್ಪ. ಇದನ್ನ ಬರ್ತಾರ ಮಚಲಿ ಮಚಲಿ. ಮೀಟರ್ ಬಲ್ತೊಂದುಂಡು ಗೈಸ್, ಮೀಟರ್ ಬಲ್ತೊಂದುಂಡು. ರೀಚಾಯ ಗೈಸ್, ರೀಚಾಯ. ಅಯ್ಯೋ ಫುಲ್ ರಶ್ ಉಂಡಿಯಾ. ಹಾಂ ಮಲ್ಲೇಶ್ ಮಲ್ಲೇಶ್. ಲೈನ್ ಉಂಟು ಫುಲ್ ಉದ್ದು. ಮುಲ್ಪಲ ಕಣ್ಣೆರೆಗ್ಲ ಪೋಣ. ಮುಲ್ತುಡೆ ಕೈ ಮುಗಿಲೆ ಫುಲ್ಲು ರಶ್ ಉಂಡು ಗೈಸ್. ಏರ್ ಫುಲ್ಲು ರಶ್ ಉಂಡು ಯಪ್ಪ. ಗೈಸ್, ವನಸ್ಸಾದ್ ಬತ್ತ ನಾನು ಆಫೀಸ್ ಪೋತಿಕ್ವೆ. ಆಟೋ ಡೆಂಕ್ ವ್ಲಾಗ್ ಮನ್ಪುಲ ಕಲಾಯಿಜಿದೆ ಪಂಡ ಮಕ್ಕಳು ಪೂರ ಬರ್ಪುಜೇರಿ ವೀಡಿಯೋ. ಸೊ ಐಕ್ ಬೋಡಾದು ಮಿತ್ ಪೋದು ಆಫೀಸಿಗೆ ಪೋದು. Consultation charge. Guys, ಟೆಂಪಲ್ಗೆ ಪೋದು ಬತ್ತ. ವನಸ್ಸಂತೂ ಸೂಪರ್ಬ್ ಇತ್ತುಂಡವೆ. ಮಸ್ತ್ ಪಂಡ ಮಸ್ತ್ ಶೋಕಿತ್ತುಂಡು. ಏತು ಬಗೆ ಗೊತ್ತುಂಡೆ ದಾದೆಯ ಜೋಕರ್. ಏತು ಬಗೆ ಇತ್ತು ಗೊತ್ತುಂಡೆ. ಕಟ್ಲೆ ಉಪ್ಪಡ್ ಬಚ್ಚಿಲ್, ಕಡಿಲೆ ಬೊಕ್ಕ ಪದೆಂಗಿ, ನಮ್ಮ ದಾದವು ತಪ್ಪು ತೊಜಂಕ್ ಬೊಕ್ಕ ಪೆಲ್ತಡಿ, ಐಡ್ ಬೊಕ್ಕ ಎಂತ ಚಟ್ನಿ, ಆ? ಪೆಲ್ತಡಿ, ಪೆಲ್ತಡಿ, ಆ, ಪೆಲ್ತರಿ, ತಜಂಕ ಬೊಕ್ಕ ಪೆಲ್ತರಿ ಬೊಕ್ಕ ಒಂದು ನಮ್ಮ ಕೂಂಜಿದ ಚಟ್ನಿ. ಅವು ಗ್ರೈಂಡ್ ಮಂತ್ ಕಡೆ ತಿನ್ನೋದು. ಅವು ಚಟ್ನಿ ಒಂಚೂರು ಐತ ಟೇಸ್ಟ್ ಇತ್ತು. ನಾವು ಚಟ್ನಿ ಐತಂದು ಕರೆಕ್ಟ್ ಗೊತ್ತು ಜಿಂಕ್ಲೆಗ್. ಬೊಕ್ಕೊಂದು ಪುಳಿತ ಚಟ್ನಿ ಐದಕ್ಕಪ್ಪ ಸೂಪರ್ ಇತ್ತು. ಆಹಾ, ಐದಕ್ಕೊಂದು ಅದೇ ಗೊತ್ತುಂಡೆ ಪತ್ರೊಡ್ಡಿ, ಪತ್ರೊಡ್ಡೆ ಇತ್ತು. ಪತ್ರೊಡ್ಡೆ ನಾನು ಪತ್ರೊಡ್ಡೆ ತಿಂತಿಜಿ ತಿಂತಿಜಿ ಪನೊಂದಿತ್ತೆ ಮೂರ ಚಿಲ್ಲಡ್. ಬಟ್ ಇನಿ ಪತ್ರೊಡ್ಡೆ ತಿಂಡೆ. ಬೊಕ್ಕ ಮೆಂತೆ ಗಂಜಿ ಇತ್ತು, ಚೂರು ಮೆಂತೆ ಗಂಜಿಗೆ. ಅವು ಎಂಕ್ ನುಪ್ಪುಲ ಕರಿತಂಡ ಕುಡೋಡ್ತಿ ಎಂಕ್ಲ ಬಂಡಲ್ ಮೆಂತೆ ಗಂಜಿಂದು. ಸೊ ಐಡ್ ಬೊಕ್ಕ ನಮ್ಮ ತೇವು ಉಂಡತೆ, ತೇವುದ ಕಾರ್ಲ, ತೇವುದ ದಂಟುಲ ಅಂಬಡೆಲ ಪಾರ್ದು ಪುಳಿ ಸಾರು ಸೂಪರ್ಬ್ ಇತ್ತುಂಡವೆ. ಐಡ್ದೊಕ್ಕ ಪಾಯಸ ಐತ ಗೊತ್ತುಂಡೆ, ಪಾಯಸ, ಪೆಲಕಾಯ್ದ ಪಾಯಸ. ಪೆಲಕಾಯ್ದ ತುಂಡು ತುಂಡು ತಿಕ್ಕೊಂತುನು ತಿನ್ನಗಂತೂ ಸೂಪರ್. ದಾದ ತೂಪುನೇ ನಾನು ದಾದಯ್ಯ ಸಂತು ಪಂಡ್ರನೇ ಇಜ್ಜಿ. ನೀಂಜಿ ಗಮ್ಮತ್ತು ವನಸಾಂಡ ದೇವಸ್ಥಾನ. ಇನಿ ಆಟಿದ ವನಸಿಗೆ ಅಲ್ಪ ಅಂಚಾದ ಆತ ಬಗೆ ಇತ್ತಂಡು. ಈಜಿಂಡ ನಮ್ಮ ಒಂಜಿ ರಡ್ಡ್ ಬಗೆ ಮೂಜಿ ಬಗೆ ಅಂಚ ಉಪ್ಪುಂಡು. ಶುಕ್ರವಾರ ಶುಕ್ರವಾರದ ನೇಪಲ ವನಸ್ ಉಪ್ಪುಂಡು ಭಗವತಿ ಟೆಂಪಲ್ ನಮ್ಮ ಕುದ್ರೋಳಿಡ್. ಸೊ ಅಂಚಾದ ನಮ್ಮ ಅಡೆ ಪೋದಿನಿ ವನಸ್ ಮಲ್ತ್ ಬತ್ತ. ಬೊಕ್ಕ ಅಂಚನೆ ಲಂಜಿ 27th Sunday ಉಂಡತೆ ಪಿಲಿಕುಲಾಡ್ ಮತ್ಸ್ಯೋತ್ಸವ ಪಂದುಂಡು. ಮತ್ಸ್ಯೋತ್ಸವ 2025 ಅಡೆ ಪೋಯರ್ಲುಂಡು. ತೂಡ ಅಂಡ ಪೋಡು ಅಕ್ಕನ ಜೋಕ್ಲಿಲ್ನೆ ತೊಂದು. ನಮ್ಮ ಪಿಲಿಕುಲ ಲೇಕ್ ಗಾರ್ಡನ್ ಉಂಡತೆ ಅಲ್ಪ ಫಿಶ್ ಪೂರ ಡೌಟು. ಅಲ್ಪನೆ ಫಿಶ್ ಪತ್ತದು ಐದು ಬೊಕ್ಕ ಅವೇನು ಸೇಲ್ ಮಲ್ಪೆರ ಅದು ಪೋಡು. ಐದು ಬೊಕ್ಕ ಐತನೆ ವೆರೈಟಿ ಪೂರ ಕೆಲವೊಂಚೂರು ಮಲ್ಪೆರ ಅದು ಪೋಡು. ಸೊ ಅಂಚ ಅಡೆ ಪೋಡು ಪಿಲಿಕುಲಾಗ್. ಯಾನ್ ಇನ್ಸ್ಟಾಡ್ ತೂಯೆ, ಬೊಕ್ಕ ಕೆಲವು ಸ್ಟೇಟಸ್ಲ ಪಾಡ್ದಿತ್ತೆರ್. ಐಡ್ದ್ ಬೊಕ್ಕ ಮುರಳಿಂಜೆಂಡ ಕಮೆಂಟ್ ಡೇರ ಕೇಂದಿತ್ತೆರ್, ಯಾನ್ ಮಮ ಅರ್ಥದ ಲಿಪ್ಸ್ಟಿಕ್ದ ಬಗ್ಗೆ ಪನ್ನಾಗ ಶೇಡ್ ಪನ್ಲೆಂದ. ಐತ ಶೇಡ್ ಬತ್ತದ 03 ಇಂದೆ. ಉಂದುವೆ ಶೋಕುಡು ಮಾತ್ರ. 03 ಕ್ಯಾಂಡಿ ಫ್ಲೋಸ್ ಬಂದು ಪಿಂಕ್. ಸೊ ಉಂದೆಕೊಂಜಿ 300 ಸಮಥಿಂಗ್ ಉಂಡು. ಬಟ್ ನಿಕ್ಲೆ ಲಾಂಗ್ ಲಾಸ್ಟ್ ಅತ್ತುಂದು. ಒಂದು ಪಾರ್ದ್ ಒಂಜಿ ನೆಟ್ 8 ಅವರ್ಸ್ ಉಂಡು. ಬಟ್ ಪಾರ್ದು ದಾಲ ತಿಂಡಂಡ ಪೋಪುಂಡು. ಒಂದು ಲಾಂಗ್ ಲಾಸ್ಟ್ ಅದು. ಬಟ್ ಸೂಪರ್ಬ್ ಉಂಡು. ನೆತ್ತ ಸ್ಮೆಲ್ ಆವಡ್ ಎಡ್ಡೆ ಉಂಡು. ಲಿಪ್ಸ್ಟಿಕ್ ಮಾತ್ರ ಶೋಕ್ ಉಂಡು. ನಮಕ್ ಇಂಚ ಆಫೀಸ್ ವೇರ್ ಪೂರ ಪಾಡ್ರೆ ಎಡ್ಡೆ. ಬಟ್ ಯಾನ್ ಇನಿ ಪಾಡ್ದಿನ ಲಿಪ್ಸ್ಟಿಕ್ ಉಂಡತೆ, ಒಂದು ವೀಡಿಯೋಡ್ ಒಂಚೂರು ಚೇಂಜ್ ತೋಜುಂಡು. ಒಂಥರ pinkish maroon shade ಉಂದು, pinkish red red shade ಉಂದು. ಉಂದು ಬತ್ತದು ಮೆಬಿಲಿನ್ ದಕ್ಲ ಸೂಪರ್ ಸ್ಟೇ. ನೆತ್ತ ಶೇಡ್ ಬತ್ತದು 20. ಆ್ಯಕ್ಚುಯಲ್ ಪ್ರೈಸ್ ನೆತ್ತ 700 ಸಮಥಿಂಗ್ ಉಂಟು. ಬಟ್ ಇತ್ತೆ ಅಮೆಝಾನ್ ಪೂರ ಆಫರ್ ಉಂಡು. ಅಮೆಝಾನ್ ಎಂಕ್ 370 ಫೋರ್ಟಿಗೆ ದಾದನ ತಿಕ್ಕುಂಡು. ಬೊಕ್ಕ ನೈಕಡ್ ಪೂರ ಒಂಚೂರು ಜಾಸ್ತಿ ಉಂಡು, 700 ಅಂಚ ಪೂರ ಉಂಡು. ಸೊ ಅಂಚಾದ್ ಇಷ್ಟಾಂಡ ಇರೆಗಾಂಡಲ ಬೈ ಮಲ್ಪ್ಲೆ. ಎಂದುಲ ಅಂಚನೆ ಇಷ್ಟಾಂಡ ಒಂದು ಮಲ್ಪ್ಲೆ. ಬಟ್ ಉಂದು ಲಿಪ್ಸ್ಟಿಕ್ ಉಂಡತೆ, 24 ಅವರ್ಸ್ ಉಂದು. ಎಣ್ಣೆ ಪಾರ್ದು ಉಚ್ಚಿದು ಉಚ್ಚಿದು ದೆಪ್ಪೊಡು, ಆತ್ನೇಟ ಪೋಪುಜಿಂದು. ಕಾಂಡೆ ಪಾಡ್ಯಾಂಡ ಬಯ್ಯ ಮುಟ್ಟ ತಿನ್ಲೆ ಪತ್ಲೆ ದಾಲ ಮನ್ಪ್ಲೆ ದಾಲ ಪೋಪುಜಿ. ಮ್ಯಾರೇಜ್ ಫಂಕ್ಷನ್ ಗತಲ ದಾದೆ ಕಾಂಡಲ ಪೋನಾಗ ಪೂರ ಇಂಚಿನ ಲಿಪ್ಸ್ಟಿಕ್ ಎಡ್ಡೆ. ಬಟ್ ಯಾನ್ ಇನಿ ಪಾಡೊಂದು ಬೈದೆ ಎಂಪತ್ತೊಂಬೈಜಿ. ಸೊ ನಿಕ್ಲೆಗ್ ಪನ್ನಾಗ ಒಂಚೂರು ತೋಷ್ಪಾಗ ಬಂದು ಗೊತ್ತಾಪನ ಬೋಡಾಪನ ಐಕೋಸ್ಕರ ಪಾಡೊಂಬೈದಿನಿ ಯಾನ್. ಬೊಕ್ಕ ಸೊ ಇದೆ ಗೈಸ್. ಬೊಕ್ಕ ಯಾನ್ ವ್ಲಾಗ್ ಎಂಡ್ ಮಲ್ಪೆಡೇನೆ. ಆ್ಯಂಡ್ ಎಲ್ಲಂಜಿ ತುಕ ಸಂಡೇ ಮಿನಿ ಯಾನ್ ಪೋಡುಂದೆ ಇಲ್ಲ ಪ್ಲ್ಯಾನ್. ಯಾನ್ಲ ಪೋತುಜಿ ಇತ್ನೆಟ. ಯಾನ್ ಫಸ್ಟ್ ಟೈಮ್ ಪೋಪುನು ಮತ್ಸ್ಯೋತ್ಸವಗ್. ಪೋಂಡ ನಿಕ್ಲೆಗೆ ಅನಲ್ತಲ ತೋಷ್ಪ ಏರೆಗ ಏರೆಗಣ ಬರ್ರೆಂದಿತ್ತನ ಬಲೆ ತಿಕ್ಕಗಲ್ಪ, ಓಕೆನಾ? ಸೊ ನನ್ನ ವ್ಲಾಗ್ ಏನು ಮನ್ಪೆ, ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪಂದೆ ಎನ್ನ ವ್ಲಾಗ್ ತೂವೊಂದುಲ್ಲೆರ್ ತುಲೆ, ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಕಮೆಂಟ್ಸ್ ಪೂರ ಮಂತೊಂದುಪ್ಪುಲೆ. ಸೊ ಕಮೆಂಟ್ಸ್ ಪೂರ ತೂನಗ ಮಸ್ತ್ ಖುಷಿ ಆವೊಂದುಂಡು. ಆ್ಯಂಡ್ ನೆಕ್ಸ್ಟ್ ವ್ಲಾಗ್ ನನ್ನ ತಿಕ್ಕಗ. ಆತ್ನೇಟ ta, bye, see ya, take care.